ತುಳು ವಾರ್ತೆಗೂ ಸ್ವಾಗತ. ನಾನು ಸುಪ್ರೀತಾ ಸುರುಕು ಸುದ್ದಿತಿರ್ಲೆ. பொன்ன பெத்தடி போயினைக்கு புத்ரன் கெரு கோடிக்கல்தா புடுஞ்சோ சிறைக்கு. ಕೋಡಿಂಬಾಳದ ಪುಳಿಕುಕ್ಕುಗು ಬತ್ತಿ ಆನೆ ಕೆರ್ದೆ ಬುಡುಂಡು ಊರದ ಗೌಡನ. ಅಮಲು ವಸ್ತುವಿನ ತಿಲಾದು ನಡಪುಲೆ ಡ್ರಗ್ ಮಾಫಿಯಾ ದಕ್ಕುಳೆ ಅಮ್ಮ ಅಮೃತಾನಂದಮಯಿ. ಜೆಡಿಎಸ್ ಮೆಂಬರ್ ಆದಿತಿ ಪೊಯ್ಯ ಬಜಾರ್ದ ಗಿರೀಶ್ ಪುತ್ರನ್ ಕೆರು ಕೇಸಡು ಬಜ್ಪೆ ಪೊಲೀಸರು ಕೋಡಿಕಲ್ದ ಜವಂದಿ ಉರ್ತಿನ ಸಿರೆಪತ್ತದೇರ. ಕೋಡಿಕಲ್ದ ನತಾಶಾ ಮೇರೆನು ಪೊಲೀಸರು ಪತ್ತದು ಕೋರ್ಟುಡು ಉಂತಾಯಿನ ಪಗ ಅರೆಗು ಫೆಬ್ರವರಿ 23 ತಾರೀಕು ಮುಟ್ಟ ನ್ಯಾಯಾಂಗದ ಸಿರೆಕು ಒಪ್ಸಾದೇರು. ಪೊಯ್ಯ ಬಜಾರ್ದ ಗಿರೀಶ್ ಪುತ್ರನ್ ಪುನಃ ಡಿಸೆಂಬರ್ 21 ಕೆರು ಹಾದು ಬಜ್ಪೆದಲ್ಪದ ಪೆರ್ಮುದೆ MRPL ದೈಟೆ ತಿಗದನು. ಗಿರೀಶ್ ಪುತ್ರನ್ ನತಾಶಾಗು ಗೊತ್ತಿತ್ತಿನಾಯನೆ ಅಲೆಗು ಮದ್ಮೆ ಗೊತ್ತಾಯಿ ಬಕ್ಕಲ ಬೆರಿಪತ್ತದು ತೊಂದರೆ ಕೊರೊಂದಿತ್ತೆಗೆ ಐಕಾದು ಕೆರು ನಡದನ್ಗೆ ಆಂಡ ಸಮತ ಕಾರಣ ದಾದಂದು ನನ್ನ ದುಂಬುಗು ತೆರೆಯೋಡು. ಈ ಕೇಸುಡು ನನಲ 4 ಜನ ತಪ್ಪುದರುಂಡು ಅಕಲಿನ ಮಾತ ಪತಿಬಕ್ಕ ನಿಜವಾಯಿನ ಕಾರಣ ತೆರಿಯರೆಗೆ ಸಾಧ್ಯ ಅಂದದು ಪೊಲೀಸ್ ಕಡೆ ತಕ್ಕಲು ತಿರುಪಾದೇರು. ಈ ಕೇಸಿಗೆ ಸಂಬಂಧಪಟ್ಟಿಲಕ ಬೋಲೂರ್ದ ವರಿ ಜವನನ್ನು ತಿಂಗೋಲ್ ದುಂಬು ಪತದಿತ್ತಿರಿಂದಲ ಆ ಗುಂಪು ಅಮಲ್ ವಸ್ತು ಅಡಿಯಾಲು ಆತಿನವೇ ಕೆರು ಕಾರಣ ಅಂದದು ಬಕ್ಕೊಂಜಿ ಸುದ್ದಿ ಉಂಡು. ಆ ಜವಣೆ ಶಿಫಾರಸ್ದ ಮಿತ್ತು ಸರ್ಕಾರಿ ಬ್ಯಾಲೆದ ಮಿತ್ತು ಸಿರೆ ತಪ್ಪ ಒಂದು ತಿರ್ಗೊಂದು ಉಳ್ಳೆ ಎಂದದು ತಿರಿದು ಬೈದನು. ನತಾಸ ಮದ್ಮಾಯರ ಉಪ್ಪು ಆನಗ್ಲ ಇಜ್ಜಿಡ ಅಲೆ ಬಾಯ್ ಫ್ರೆಂಡ್ಗ್ಲ ಬೊಕ್ಕ ಬೋಲೂರ್ದ ಅಮಲ್ದಾಯಗ್ಲ ದೋಸ್ತಿ ಉಂಡೊಂದು ತಿರಿದು ಬೈದನು. ಒಂದೊಂಜಿ ಜವಾನಾದಿಗದಕಲ್ನ ಗುಂಪು ಒಂದುದು ತಿರಿದನು. ನತಾಶಾಗು ಗಿರೀಶ್ಲ ಪನವು ಖರ್ಚು ಮಲ್ತೊಂದುತ್ತೆ ಐತೆ ಮಿತ್ತು ಅಲೆ ಬೆರಿಪತ್ತದು ಯಾಪಲ ತೊಂದರೆ ಕೊರೊಂದಿತ್ತೆ. ಗಿರೀಶ್ ಪುತ್ರನ್ ಬಂಗಾರು ಮೇಯ್ನಿಲ್ಕೆ ಪಾಡ್ದು ಅಭ್ಯಾಸ ಇತ್ತಿನೇ ಮುಂದುಲ ಈ ಜವಾನಾದಿಗದಕಲ್ನ ಕಣ್ಣುಗು ಹಾಕೊಂದಿತ್ತನು. ಕೆರುತ ಬೆತ್ತಾಡಿ ಆ ಕಾರಣಲ ಉಂಡು. ಕೆರು ಅವನಗ ಪುತ್ರನ್ ಕೈಟೆತ್ತಿ 70,000 ರೂಪಾಯಿ ಕ್ಯಾಶ್ 1.5 ಲಕ್ಷ ಬಿಲೆತ ಬಂಗಾರ ದಾದಾತ ನಿಂದದು ನನ್ನ ತೆರೆಯಡಾತೆ. ಕಾಡು ಮಾತ ದಿಂಗದು ಎಂಕಲೆಗು ಜಾಗದಾಂತಿಲಕ ಮಲ್ಪೊರ ಇನ್ಪಿ ಕೋಪಡು ಊರುಗು ಜತ್ತಿ ಕಾಡ ಆನೆ ದಾಳಿಗು ಒರಿ ಪಿರಣ ಕಲೆ ಉಂದಿ ಸಂಗತಿ ಉಬರ್ ದಲ್ಪರ್ದು ಬೈದಿಡ. ಎದುರುತಿಕ್ಕಿ ಕುಶಾಲಪ್ಪ ಗೌಡ ಇನ್ಪಿನಾಯನು ಆನೆ ದೆರ್ತು ತಿರ್ಗಾದು ಕುಮಾರದಾರೆತು ದೆಕ್ಕು ದಗದನು ಅಲ್ಪ ಆರೆ ಪುನಃ ತಿಗದನು. ಕಡಬದಲ್ಪದ ಕೋಡಿಂಬಾಲ ಪುಲಿ ಕುಕ್ಕುದಾರು ಮೇರ್ ಒಂದೊಂಜಿ ಒಂಟಿ ಕಾಡಾನೆ ಇಂಚಿಪ ಈ ಸುತ್ತುಡು ಅಪಗಪಗ ತೊಂದರೆ ಕೊರೊಂದುಪ್ಪುಂಡು. ಕರಿ ಶುಕ್ರಾರನೆ ಈ ಮಲ್ಲ ಕೋರೆ ಕೂರಿದ ಪಂಡ ಉದ್ದ ದಂತದ ಆನೆ ಕೋಡಿಂಬಾಲಗು ಜತದು ಊರ್ದ ಬಾರೆ ದೈತಾರೆ ಮಾತ ರುಚಿ ತೂಯಿನ ತಂದೆ ಜನಕುಲೇನು ಗಿಡ ತೊಂದುತ್ತನು. ಒಂಜಿ ಪೆತ್ತ ಕಂಜಿನ್ಲ ಈ ಆನೆ ದೆರ್ತು ದಕ್ಕದು ಕೆರ್ದಿತ್ತನು. ಸುರುಕು ಈ ಆನೆ ಉರುಂಬಿಲ್ದಲ್ಪ ತೋಜಿದ ಬತ್ತನುದು ತೆರಿದು ಬೈದನು. ಈ ನಡುಟು ಆನೆ ನಾಗೇಶ್ ಇನ್ಪಿನಾಯನು ದೊಂಕುದನುಂದು ಸುದ್ದಿಯಾಂಡು ಬಕ್ಕ ತೋಂಡ ಆನೆ ಗಿಡಪುನಗ ಇಲ್ಲು ಪೊಗ್ಗುದು ಕುಲ್ದಿ ನಾಗೇಶ್ ಆನೆ ದಂಚಿ ತರೆಪಾರ್ದು ಜೈ ಜೈಂದದು ತೆರಿದನು. ಆಂಡ ಕುಶಾಲಪ್ಪ ಗೌಡೆ ನಿಜವಾದ ಆನೆಗು ತಿಕ್ಕದು ಸೈತಿ ಅನುಮಾನ ಪುನಃ ತಿಕ್ಕದು ಸತ್ಯ ಆಂಡು. ಪುತ್ತೂರು ACF AS ಅಬ್ಬಾಸ್ ದುಃಖಗು ತಿಕ್ಕಿ ಕುಟುಂಬಗೂ ಭೇಟಿ ಕೊರಿಯರು. ಸರ್ಕಾರದ ಪರಿಹಾರ ಕೊರ್ಪಾವು ವಾಗ್ದಾನ ಮಲ್ತೇರು. ಅಂಚಿಂಚಿದಕಲು ರಾಜಕೀಯದಕಲು ಇಡೆಗು ಬತ್ತು ತೋದು ಆನೆನು ಒಂಜಿ ಕೈ ತೂವಂಬ ಪಂದು ಪೋಯರು. ದುಂಬುಗುತೂಲೆ ಅಮಲು ವಸ್ತುವಿನ ತಿಲಾದು ನಡಪುಲೆ ಡ್ರಗ್ ಮಾಫಿಯಾ ದಕ್ಕುಳೆ ಅಮ್ಮ ಅಮೃತಾನಂದಮಯಿ.